Hi friends, Namaste. Enchalla Matirla. Welcome to my new YouTube channel, Vishal Kottary Vlogs Solo Hunter. Basically, ಒಂದೊಂದು ಫಿಶಿಂಗ್ ಚಾನಲ್ ಅದಪ್ಪುಂಡು ನೆಟ್ ಎನ್ನ ಮೇನ್ ಕ್ರೇಜ್ ಆಯಿನಂಚಿನ ಫಿಶಿಂಗ್ ದ ಬಗ್ಗೆ ವಿಡಿಯೋಸ್ ಅನ್ನು ಅಪ್ಲೋಡ್ ಮಾಡ್ತೊಂದಿಪ್ಪೆ. ಸೊ ನಿಖಲ್ನ ಒಂಜಿ ಸಪೋರ್ಟ್ ದ ಮಸ್ತ್ ಅಗತ್ಯ ಉಂಡು ಎಂಕ್ ಅಂಚದು ಪುನಗ ಯಾನಿ ಒಂಜಿ ಸ್ಪೆಷಲ್ ಫಿಶಿಂಗ್ ಒಂಜಿ ಸ್ಪಾಟ್ಗೆ ಅನ್ನಿಕ್ಲೆಲ್ಲ ಎತ್ತಂಬೋಂದಿಲ್ಲ ಅಂಚ ಪೋಪುನ ಸಾಧಿದ್ದು ಆ ಸ್ಪಾಟ್ಗೆ ಎಂಚ ಪೋಪುನ ಬಂದು ಅನ್ನಿಕ್ಲಿಕ್ಕೆ ತೋಜಾವೆ ಆಯ್ನಾತ್ ಈ ಚಾನಲ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಮತ್ತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅನ್ನ ಲೈಕ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಆಯ್ನಾತ್ ನಿಕ್ಲ ಫ್ರೆಂಡ್ಸ್ ಗ್ರೂಪ್ ಶೇರ್ ಮಾಡ್ಪ್ಲೆ ಅಂಚದುಪ್ನಾಗ ನಮ್ಮ ಈ ಸ್ಪಾಟ್ಗೆ ಅನ್ನಿಕ್ಲಿಗೆ ಎತ್ತಂಬೋಂದಿಲ್ಲ. ಸೊ ಪೋಪುನ ಸಾಧಿದ್ದು ಪೋಪುನ ರೂಟು ಎಂಚ ಪೋಡಿ ಈ ಸ್ಪಾಟ್ಗೆ ಮಾತೆ ಅನ್ನಿಕ್ಲಿಕ್ಕೆ ಬಂದು ಕೊಟ್ಟು ಈ ವಿಡಿಯೋ ತುದ್ದಾಗ ಇಂದು ಎನ್ನ ಫಸ್ಟ್ ವಿಡಿಯೋ ನೆಟ್ ದಾಲ ಹೆಚ್ಚು ಕಮ್ಮಿ ಉಪ್ಪರೆ ಚಾನ್ಸ್ ಉಂಡು 100% ಚಾನ್ಸ್ ಉಂಡು ನನ್ನ ಫಸ್ಟ್ ಟೈಮ್ ದ ವಿಡಿಯೋ ಅಂಚದು ನಿಖಲ್ನ ಸಪೋರ್ಟು ಇಂಚಿನ ದುಂಬಾಗ್ಲು ಪಡು. ಸೊ ಲೆಟ್ಸ್ ಗೋ ಫಿಶಿಂಗ್ ಸ್ಪಾಟ್. ಸೊ ನಮ್ಮ ಟವರ್ಡ್ಸ್ ಶಾರ್ಜಾ ಪೋಡ್ ಹಾಕೊಂಡು ಎಕ್ಸಾಂಪಲ್ ನಿಖಲು ಜಬಲಾರಿ ಸೈಡ್ ಬರ್ಪುಂದಾಂಡ ಶೇಖ್ ಜಾಯ್ದ್ ರೋಡ್ ಶಾರ್ಜಾ ಥ್ರೂ ಅದು ಪೋಡ್ ಹಾಕೊಂಡು ನಿಖಲು ಇಟ್ಯಾನ್ ಊದ್ ಮೆತ್ತರ್ದು ಬರೋದು ಫ್ರೆಡ್ದವರ ಏನು ಸ್ವಲ್ಪ ಊದ್ ಮೆತ್ತರ್ದು ಶಾರ್ಜದ ಅಂಚಿಗೆ ಎಕ್ಸಿಟ್ ತೊಂದರೆ ಈ ರೂಟ್ ಕರೆಕ್ಟ್ ತೊಗೊಂಡ್ಲೆ ಏನಿತ್ತೆ ಪೋಂದುಪ್ನ ಸ್ಪಾಟ್ ಗರೂದ್ ಬ್ರಿಡ್ಜ್ದ ಅಡಿಕ್ ಒಂಜಿ ಚೂರು ರೂಟ್ ಮಿಸ್ ಆಗಲ್ಲ ಓಡೋಡೆ ಪೋತಿರ್ತುಂಡು. ಈ ಫಿಶಿಂಗ್ ಸ್ಪಾಟ್ ಮಸ್ತ್ ಕನ್ಫ್ಯೂಷನ್ ಉಂಟು ಅದಕ್ಕೋಸ್ಕರ ವಿಡಿಯೋನು ಕ್ಲಿಯರ್ ಆಗ್ತೂಲೆ ಕಂಪ್ಲೀಟ್ ತೂಲೆ. ನಿಖಲ್ದ ದುಬೈದ ಫಿಶಿಂಗ್ ಲೈಸೆನ್ಸ್ ಇತ್ತನ ಮಾತ್ರ ಈ ಏರಿಯಾಗೆ ಬರೋಲಿ. ಫಿಶಿಂಗ್ ಲೈಸೆನ್ಸ್ ಇಜ್ಜಂದ ಈ ಏರಿಯಾ ಬರ್ತದೆ ಪಕ್ಕಡೆ ಫೈನ್ ಪೇ ಮಲ್ಪೋಚಿ ನಿಖಲು. ಮಾಫಿ ಮಾಲ್ ಎನ್ನ ಲೆಫ್ಟ್ ಸೈಡ್ ಉಂಡು ಶಾರ್ಜದ ಅಂಚಿಗೆ ಎಕ್ಸಿಟ್ ಮೇಲೆ ಮತ್ತೆ ಶೇಖ್ ಜಾಯ್ದ್ ರೋಡ್ ಉಳ್ಳೆ ಆಯ್ನತ್ತ ಎಕ್ಸ್ಟ್ರೀಮ್ ರೈಟ್ ಟ್ರ್ಯಾಕ್ ಪತ್ತೊಂಡ್ಲೆ ನಮಕ್ ಗರೂದ್ ಬ್ರಿಡ್ಜ್ದ ಮಿತ್ತಿಗೆ ಗರೂದ್ ಸಾಲಿಕ್ ಪಾಸ್ ಆದ್ ರೈಟ್ ದೆಪ್ಪೆರಪ್ಪುಂಡು. ಸೊ ರೋಡ್ ಕರೆಕ್ಟ್ ತಗೊಂಡ್ಲೆ ಕನ್ಫ್ಯೂಷನ್ ಅವಚ್ಚಿ ಗರೂದ್ ಬ್ರಿಡ್ಜ್ ಬರ್ತದೆ. ಗರೂದ್ ಬ್ರಿಡ್ಜ್ ಗರೂದ್ ಸಾಲಿಕ್ ಟ್ಯಾಗ್ದ ತೀರ್ಥದ ನಮ್ಮ ಪಾಸ ಹೊಡಾಕೊಂಡು ಅಂಚದುಪ್ನಾಗ ಎಕ್ಸ್ಟ್ರೀಮ್ ರೈಟ್ ಟ್ರ್ಯಾಕ್ ನಮ್ಮ ಪತ್ತ ನೋಡಾಕೊಂಡು ಗರೂದ್ ಬ್ರಿಡ್ಜ್ ದಾಡೆ ಬತ್ತೆ ಮತ್ತೆ ಗರೂದ್ ಬ್ರಿಡ್ಜ್ ಕೈತಲ್ ಬಂದಾಗ ಈಗ್ಲಿಕ್ಕೆ ಫೆಸ್ಟಿವಲ್ ಸಿಟಿ ದುಬೈ ಫೆಸ್ಟಿವಲ್ ಸಿಟಿ ಬಂದ್ಕೊಂಡು ಎಕ್ಸಿಟ್ ತಿಕ್ಕೊಂಡು ಈಗ್ಲಿಕ್ಕೆ. ಸೊ ಆಯ್ನಾತ್ ಗಾಡಿನ ರೈಟ್ ಸೈಡ್ ದಿವಲ್ಲೇ ಅಲ್ಲಿ ರಶ್ ಇದೆಯಾ D83 ಈ ಎಕ್ಸಿಟ್ ದೆಪ್ಪಡ್ ಹಾಕೊಂಡು ಗರೂದ್ ಸಾಲಿಕ್ ಟೋಲ್ ಗೇಟ್ ಬರ್ತದೆ. ಸೊ ಗರೂದ್ ಬ್ರಿಡ್ಜ್ದ ಮಿತ್ತುಲ್ ಎತ್ತಾನೆ ಆಯ್ನಾತ್ ಎಕ್ಸ್ಟ್ರೀಮ್ ರೈಟ್ ಒಂಜಿ ಚೂರು ಕನ್ಫ್ಯೂಷನ್ ಆಡ್ಲಪ್ಪೋದು ಓಡಿ ಎತ್ತುಂಡು ಈ ಸ್ಪಾಟ್ಗೆ ಬರ್ರೆ ಒಂಜಿ ಮಸ್ತ್ ಕನ್ಫ್ಯೂಷನ್ ಆಂಡ ಸಾಲಿಕ್ದ ಅಡಿಟೆ ನಿಕುಲ್ ಬರೋಡ್ ಹಾಕೊಂಡು ಎಕ್ಸಿಟ್ D83 ದುಬೈ ಫೆಸ್ಟಿವಲ್ ಸಿಟಿ ಅಲ್ಲಿ ರಶ್ ಇದೆಯಾ ಅಲ್ಲಿ ವರ್ಕ ಈ ಎಕ್ಸಿಟ್ ನಿಕಲ್ದೆ ತೊಂದ್ರೆ ಗಾಡಿ ಎಕ್ಸ್ಟ್ರೀಮ್ ರೈಟ್ ಸೈಡ್ ದುಪ್ಪಡು ಯಾಪಂಡ ಮುಲ್ಪೊಂಚೂರು ಕನ್ಫ್ಯೂಷನ್ ಉಂಡು. ಸೊ ನಮ್ಮ ಫೆಸ್ಟಿವಲ್ ಸಿಟಿ ಎಕ್ಸಿಟ್ ದೆತ್ತೊನ್ ಲೆಕ್ಕನೆ ತುಲೆ ಫೆಸ್ಟಿವಲ್ ಸಿಟಿ ಈ ಎಕ್ಸಿಟ್ಗೆ ರೈಟ್ಗೆ ಇಂಚೆ ಟರ್ನ್ ಆಗಿ ಕೂಡಲೇ ಸ್ವಲ್ಪ ರೋಡ್ ಲಿಮಿಟ್ 60 ಸಡನ್ ಅದು ನಿಗ್ಲಿಗೆ ಮಾರ್ತಾ ಅಲ್ಲಿ 4 ಬಂದೊಂದು ಎಕ್ಸಿಟ್ ತಿಕ್ಕೊಂಡು ಇಮಿಡಿಯೇಟ್ ರೈಟ್. ಸೊ ಇಮಿಡಿಯೇಟ್ ರೈಟ್ ದೆತ್ತೊನಿ ಕೂಡಲೇ ನಿಕ್ಲಿಗೆ ಒಂಜಿ ಇಂಟರ್ಲಾಕ್ ಉಲೈ ಪೋಂದುಂಡು ಒಂಚೂರು ಎದುರು ಪೋಂದಿಲ್ಲ ತುಲೆ ಮುಲ್ಪ ಹೋಂಡಾ ಶೋರೂಮ್ ಉಂಡು ಈ ಸೈಡ್ ನಿಕ್ಲಿಗೆ ಸಡನ್ ಅದು ಇಂಟರ್ಲಾಕ್ ಉಲೈ ಪೋತು ಈ ಪಾರ್ಕ್ದ ಉಲೈ ಪೋಪು ಒಂಜಿ ಎಕ್ಸಿಟ್ ಉಂಡು ನಿಕ್ಲಿಗೆ ಬೇಸಿಕಲಿ ತೂನಾಗ ಒಂದೊಂಜಿ ರೋಡ್ ಲೆಕ್ಕ ತೋಜಿ ಒಂಜಿ ಕನ್ಫ್ಯೂಷನ್ ಉಂಡು ತುಲೆ ಮುಲ್ಪ ಟಿ ಜಂಕ್ಷನ್ ಬರ್ಕೊಂಡು ಒಂಜಿ ಫುಟ್ ವಾಕ್ ಇತ್ತಿಲೆಕೊಂಡು ನೆಟ್ ಗಾಡಿ ಪೋಪುಂಡ ಇಜ್ಜ ಅಂದ್ ಮಸ್ತ್ ಜನ ಕನ್ಫ್ಯೂಷನ್ ಉಪ್ಪು ನೆಟ್ ಅಲೌಡ್ ಉಂಡು ಒಂದು ಮುನ್ಸಿಪಾಲ್ಟಿಗೆ ರಿಲೇಟ್ ಆಯ್ತು
ಜಾಗೆ ಅಂಚದಪ್ಪ ನಿಕ್ಲೆ ಡ್ರೈವ್ ಮಲ್ಪೊಲಿ ಮಸ್ತ್ ಜನ ವಾಕಿಂಗ್ ಬಂದು ಹೋಗ್ಬೇರು ಸೈಕ್ಲಿಂಗ್ ಮಲ್ತೊಂದು ಹೋಗ್ಬೇರು ಅಂಚದಪ್ಪ ಒಂಚೂರು ಕೇರ್ಫುಲ್ ಆಯ್ನ ಗಾಡಿ ಸ್ಲೋ ಟುಪ್ಪಾಡು ಸರಿ ಈ ಸ್ಪಾಟ್ಗೆ ಬರ್ಪೊನಿ ಇಂಚ ಒಂದು ದುಬೈ ಮುನ್ಸಿಪಾಲಿಟಿ ಅಲೌಡ್ ಫಿಶಿಂಗ್ ಸ್ಪಾಟ್ ಅದುಪ್ಪುಂಡು ಎರಡ ದುಬೈ ಲೈಸೆನ್ಸ್ ಉಂಡು ಫಿಶಿಂಗ್ದ ಅಕ್ಲಿಗೆ ಧೈರ್ಯವಾದಿದೆ ಬರ್ತದೆ ಮುಲ್ಪ ಗಾಡಿನ ಪಾರ್ಕ್ ಮಾಡ್ತದೆ ಏರಿಯಾಗ್ಲ ಡಿಸ್ಟರ್ಬ್ ಆಗೋದಿಲ್ಲಕ್ಕ ಗಾಡಿ ಪಾರ್ಕ್ ಮಾಡ್ತದೆ ಮುಲ್ಪ ಒಂದು ಮಲ್ಪೊಲಿ ಫಿಶಿಂಗ್ ಮಲ್ಪೊಲಿ ಈ ರೋಡೇ ಒಂದು ಕನ್ಫ್ಯೂಷನ್ ಉಂಟು ಮುಲ್ಪ ಹೆಚ್ಚಿನ ಅಕ್ಲಿಗೆ ಡೌಟ್ ಉಂಟು ಮುಲ್ಪ ಬರೋಲಿಯಾ ಎಲ್ಲ ಫೈನ್ ಪಾಡುವೇರ ದಾಲಜ್ಜಿ ಧೈರ್ಯವಾದ ಬರೋಲಿ ನಿಕಟ ಲೈಸೆನ್ಸ್ ಉಂಡು ಸ್ಪೆಷಲಿ ಫಿಶಿಂಗ್ ಲೈಸೆನ್ಸ್ ಉಂಡು ಧೈರ್ಯವಾದ ಬರ್ತದೆ ಮುಲ್ಪ ಫಿಶಿಂಗ್ ಮಲ್ಪೊಲಿ ಮುಲ್ಪ ಫ್ಯಾಮಿಲಿ ಇತ್ತಿನ ಫ್ಯಾಮಿಲಿದೊಟ್ಟಿಗೆ ಬರ್ತದೆ ಮುಲ್ಪ ನಿಕ್ಲ ಟೈಮ್ ಪಾಸ್ ಮಲ್ಪೊಲಿ ಸರಿ ಒಂದು ನಮ್ಮ ಫಿಶಿಂಗ್ ಸ್ಪಾಟ್ ಮಸ್ತ್ ಜನ ಆ್ಯಂಗ್ಲರ್ ನಕುಲ್ ಮೂಲ ಬೈದೇರು ಸೊ ಒಂದು ಗರೂದ್ ಬ್ರಿಡ್ಜ್ ನೆತ್ತ ಅಡಿಕಿತ್ತೆ ಬತ್ತೆ ಸರಿ ಮೂಲ ಮಸ್ತ್ ಕಾರ್ ಮಾತು ಉಂತುದಿಲ್ಲ ಮತ್ತೆ ಫಿಶಿಂಗೋಸ್ಕರ ಬೈದಿನ ನಕುಲ್ ಇಡಗಿ ಬೇಸಿಕಲಿ ಮಾತೆಲ್ಲ ಫಿಶಿಂಗಿಂದೇ ಬರ್ಪು ನಕುಲ್ಪುನು ಸೊ ಎಂಕೆ ಆ್ಯಕ್ಚುಲಿ ಮುಲ್ಪನೆ ಫಿಶಿಂಗ್ ಮಲ್ಪರೆ ಆ್ಯಂಡ್ ಈ ಡೆಡ್ ಎಂಡ್ ಮುಟ ನಿಕ್ಲೆಗ್ ಪೋಜ್ ತೋಜಾವೆ ಇದು ನಮ್ಮ ಸ್ಪಾಟ್ ಮುಲ್ಪ ಓಲ್ಲ ನಿಕ್ಲಿ ಜನಕ್ಲೆಗ್ ಡಿಸ್ಟರ್ಬ್ ಆವನ್ನ ರೀತಿ ಗಾಡಿ ಪಾರ್ಕ್ ಮಲ್ತದ್ದು ಫಿಶಿಂಗ್ ಮಲ್ಪೊಲಿ ಮುನ್ಸಿಪಾಲಿಟಿ ತಕ್ಕಲ ಗಾಡಿಲ ಬರೋದು ಮುಲ್ಪ ಫುಲ್ ಈ ಏರಿಯಾದ ಫುಲ್ಲು ಫ್ಯಾಮಿಲಿ ಎತ್ತಂಬರೋಲಿ ಮುಲ್ಪ ಫಿಶಿಂಗ್ಲ ಮಲ್ಪೊಲಿ ಅಂಚಿನ ಒಂಜಿ ಬಾರಿ ಅಡ್ಡೆ ಅಂತ ಒಂಜಿ ಸ್ಪಾಟ್ ಉಂಡು ಈ ಡೆಡ್ ಎಂಡ್ ಮುಟ್ಟಲ್ಲ ಸ್ಪಾಟ್ ಉಂಡು ನಿಕ್ಲಿ ಇದು ನಮ್ಮ ಫಿಶಿಂಗ್ ಏರಿಯಾ ಮುಲ್ಪೊಂಚೂರು ಕರ್ಬದ ಸರಲ್ ಮಾತ ಬಾರ್ದೇರು ದಯಪಂಡ ಮುಲ್ಪದೆಲ್ಲ ಸೇಫ್ಟಿ ಇಜ್ಜಿ ಬಂದು ಮುಲ್ಪಲ ಮಲ್ಪೊಲ್ಲಿಕ್ಲಿ ಫಿಶಿಂಗ್ ಅಂಡ್ ಯಾರು ಮುಲ್ಪ ಫಿಶಿಂಗ್ ಮಲ್ತೊಂದಿಜ್ಜಿ ದಯಪಂಡ ಎಂಕ್ ಮುಲ್ಪ ಕಾಸ್ಟ್ ಮಲ್ಪರೆ ಮಸ್ತ್ ಬಂಗ ಹಾಪುಂಡು ದಯಪಂಡ ಕರ್ಬದ ಗ್ರಿಲ್ ಉಂಡು ಮುಲ್ಪ ಬೇಸಿಕಲಿ ಕೆಲವರು ಏನು ಮುಲ್ಪ ಪಾಡಿ ಪಾರ್ಕ್ ಮಲ್ತದ್ದು ಮುಲ್ಪ ಫಿಶಿಂಗ್ ಮಲ್ಪೆ ಕೆಲವರು ಜನ ಮಸ್ತ್ ಉಪ್ನಾಗ ನಮ್ಮ ಕಂಚಿಪೋದು ಮಲ್ಪರೆ ಹಾಪುಜಿ ಅಂಡ್ ಅಲ್ಪ ನಮಗೆ ನೀರ್ದ ಕೈತಲ್ಲಿ ಜತ್ತದು ಫಿಶಿಂಗ್ ಮಲ್ಪೆ ಸ್ಪಾಟ್ ಉಂಡು ಏನು ದಾಯ ನಿಕಲ ಲೈಸೆನ್ಸ್ ಬೋರ್ಡ್ ಬಂದ ದುಬೈ ಮುನ್ಸಿಪಾಲಿಟಿ ದಕ್ಕಲು ಬತ್ ಮುಲ್ ಚೆಕ್ ಮಲ್ಪೇರು ಸ್ಪೆಷಲ್ ಈ ಸ್ಪಾಟ್ ದುಬೈ ಮುನ್ಸಿಪಾಲಿಟಿ ದಕ್ಕಲು ಬತ್ ಚೆಕ್ ಮಲ್ಪೇರು ನಿಕಲ ಲೈಸೆನ್ಸ್ ಉಂಡ ಬಂದು ಅಂಚದು ಉಪ್ನಾಗ ಲೈಸೆನ್ಸ್ ಇಜ್ಜನ್ ನಕುಲ್ ಮೂಲ್ ಬರ್ತದೆ ಪೊಕ್ಕಡೆ ಮೀನ್ ಪತ್ತಿನ ಚಕ್ಕರ್ಡು ಫೈನ್ ಕಟ್ಟೊಚ್ಚಿ ಮೂಲ ಓಲ್ಲ ಗಾಡಿನ ಸೈಡ್ ಪಾರ್ಕ್ ಮಾಡ್ಕೊಳ್ಳಿ ಈ ಬ್ರಿಡ್ಜ್ ದಟ್ಟು ಸುಮಾರು ಜನ ಆ್ಯಂಗ್ಲರ್ಸ್ ನಕುಲ್ ಮೀನು ಹೊತ್ತೊಂದಿಲ್ಲೇರು ಇದು ನಮ್ಮ ಸ್ಪಾಟ್ ನೀರು ಮಸ್ತ್ ಲೋಟೆಡ್ ಉಂಡು ಚದುಪ್ಪ ಮುಲ್ಪ ಮತ್ತೆ ಆ್ಯಂಗ್ಲರ್ಸ್ ನಕುಲ್ ಬಿಸಿ ಉಳ್ಳೇರು ಮೀನು ಪತ್ತೊಂದು ಏನು ಒಂಚೂರು ಎದುರು ಗಾಡಿ ಪಾರ್ಕ್ ಮಾಡ್ತೊಂದಿಲ್ಲ ಯಾಕಂದ್ರೆ ಎನ್ನ ಪ್ಲ್ಯಾನ್ ಒಂಚೂರು ಎದುರ್ಬೋದು ಮೀನು ಪತ್ತನ ನನ್ನ ಗಾಡಿ ಮುಲ್ಪ ಪಾರ್ಕ್ ಮಲ್ತೊಂದಿಲ್ಲ ಸೊ ಫಿಶಿಂಗ್ ಇದ ಸ್ಪಾಟ್ಗೆ ನಮ್ಮ ಬೈದ ಒಂದು ಆಲ್ರೆಡಿ ಕೆಲವು ಫಿಲಿಪಿನೋ ಫ್ರೆಂಡ್ಸ್ ಫಿಶಿಂಗ್ ಮಲ್ತೊಂದಿಲ್ಲೇರು ಮುಲ್ಪ ಇಟ್ಲಿಕ್ಕೆ ಟೂ ಅಲ್ಲಿ ಒಂದು ಏರಿಯಾ ಇಲ್ಲಿ ಒಂದು ಸ್ಪಾಟ್ ನಮ್ಮ ಎಕ್ಸಾಕ್ಟ್ಲಿ ಅಂಡರ್ ದ ಗರುಡ್ ಬೀಚ್ ಸ್ವಲ್ಪ ನಿಕ್ಲಿಗೆ ಆರಾಮ್ಸೆ ಬತ್ತೆ ಚೇರ್ ಮತ್ತು ಪಾತು ಕುಲೋನಲ್ಲಿ ಮಸ್ತ್ ಜನ ಫಿಶಿಂಗ್ ಮಲ್ತೊಂದಿಲ್ಲೇರಿ ಕೆಲವೇರು ರಾಡ್ ಬೋಕರ್ ರೀಲ್ ಯೂಸ್ ಮಾಡ್ತೊಂದಿಲ್ಲೇರಿ ಕೆಲವೇರು ಹ್ಯಾಂಡ್ಲೈನ್ ಯೂಸ್ ಮಾಡ್ತೊಂದಿಲ್ಲೇರಿ ಓ ಅಲ್ಪ ತೋಜಿನ ಎಂಡ್ ಮುಟ್ಟ ನಿಕ್ಲಿಗೆ ಫಿಶಿಂಗ್ ಮಲ್ಪೋಲಿ ಇಲ್ಲಿ ಒಂದು ಪ್ಲೇಸ್ ಬೊಕ್ಕ ಅಂಚಿ ಎಂಡ್ ಮುಟ ಆ ಒಂಜಿ ಶೆಡ್ ತೋಜಿನ ಮುಟ ನಿಕ್ಲೆ ಫಿಶಿಂಗ್ ಮಲ್ಪೊಲಿ ನಲ್ಲ ತೊಂದರೆ ಇಜ್ಜಿ ಮಲ್ಪ ಫಿಶಿಂಗ್ ಲೈಸೆನ್ಸ್ ಇತ್ತಿನ ಮಾತ್ರ ಕುಡೋರ ಪನೊಂದಿಲ್ಲ ಈ ವಿಡಿಯೋಡು ಒಂದು ಮುನ್ಸಿಪಾಲಿಟಿ ಅಲೌಡ್ ಫಿಶಿಂಗ್ ಏರಿಯಾ ದುಬೈದ ಲೈಸೆನ್ಸ್ಡ್ ಮೆನ್ಷನ್ ಮಲ್ತಿದ್ದೇವೆ ಒಂದು ವಿಡಿಯೋ ಈ ಲೊಕೇಶನ್ ಅಲ್ಪ ಕೊಡ್ತೇರಿ ನೀರು ಮಸ್ತ್ ಲೋ ಉಂಟು
ಏನ ಲೊಕೇಶನ್ ಏನು ಚೇಂಜ್ ಮಾಡ್ತಂದಿಲ್ಲ ಬಲ್ಪಾರ್ದು ಒಂಚೂರು ಹಂಚಿ ಕಲ್ಲು ದಂಚಿಪೋಯಿ ದಾಯಪಂಡ ಮುಲ್ಪ ಕಾಸ್ಟ್ ಮಲ್ಪಾರ ಆವಂದಿಜ್ಜಿ ಆಲ್ರೆಡಿ ಮಕ್ಕಳು ಪಾಪ ಎಟ್ಟಿ ಮತ್ತು ತಿಕ್ಕಾದು ದಕ್ಕದಿರು ಪೊಕ್ಕಡೆ ಅಕ್ಕಲ ಬಾರಿದ ನೆರಡಕ್ಕೆ ನೋಡು ಅಕ್ಕಲ ಲೂರು ಒಂದು ಕಟ್ಟಾಂಡ ಬ್ರೈಡರ್ ಲೈನ್ ಒಂದು ಮತ್ತು ಕಟ್ಟಾಂಡ ಮಸ್ತ್ ಪ್ರಾಬ್ಲಮ್ ದಾಯಪಂಡ ಫಿಶಿಂಗ್ದ ಮೇಯ್ನ್ ಇಕ್ವಿಪ್ಮೆಂಟ್ಸ್ ಮತ್ತು ಮಸ್ತ್ ಎಕ್ಸ್ಪೆನ್ಸಿವ್ ಆದುಪ್ಪುಂಡು ಈ ಬ್ರೈಡರ್ ಲೈನ್ ಒಂದು ಮತ್ತು ಮಸ್ತ್ ಕಾಸ್ಟ್ಲಿ ಇಪ್ಪುಂಡು ಪನ್ಪುನದ ಸುಲಭ ಆತು ಒಂಜಿ ಕ್ರೇಜ್ ಮೇಂಟೈನ್ ಮನ್ಪುನ ಒಂದು ಒಂದೊಂಜಿ ಸ್ಪೆಷಲ್ ಅದೊಂಜಿ ಸ್ಪೋರ್ಟ್ ಪನ್ಪನೊಲಿ ಸೊ ನಮ್ಮ ಮುಲ್ಪ ಟ್ರೈ ಮಲ್ತುಕ ಹಾಯ್ ಬ್ರೋ ಇಪ್ಪ ಕೂಡೊಂಜಿ ಆ್ಯಂಗ್ಲರ್ಲ ಆ್ಯಂಗ್ಲಿಂಗ್ ಮಂತೊಂದುಲ್ಲೇರು ಸ್ಟಾರ್ಟ್ ಮಲ್ತೇರು ಮುಲ್ಪ ಸೊ ಮುಲ್ಪ ಮಸ್ತ್ ಕಲ್ಲುಂಡು ಹೆಂಗೆ ಗೊತ್ತು ಜನ ಲೂರು ಮುಲ್ಪ ಲಾಕ್ ಆಪುಂಡು ಹೆಜ್ಜೆ ಪಂದು ಗೊತ್ತು ಜನಲ್ಲ ಟ್ರೈ ಮಲ್ಪುಗ ಮುಲ್ಪ ಯಾಪಂಡ ಈ ಒಂಜಿ ಸ್ಪೋರ್ಟ್ಗೆ ಏರ್ ಮಾತ್ರ ಅಡಿಕ್ಟ್ ಆತೇರು ಅಕ್ಕಲು ಇಲ್ಲ ಎಕ್ಸ್ಪೆನ್ಸಸ್ ತೂಪುಜೇರು ಮೀನು ತಿಕ್ಕಣ ಐದು ದಾತು ಮಲ್ಲ ಖುಷಿ ವಿಷಯ ಬೇತದಾಲ ಇಜ್ಜಿ ಒಂಜಿ ಲಾಟ್ರಿ ಲಾಕಿಲೆಕ್ಕ ಒಂಜಿ ಸೊ ಈ ಕಲ್ಲುದ ಫೇಸ್ ಒಂದು ಫುಲ್ಲು ಪರೆಲ್ ಕಲ್ಲು ಇಂಚ ಸ್ಲೋಪ್ ಕೊಡ್ತೀರು ಮಿತ್ತರು ತಿರ್ತುಮುಟ ಮುಲ್ಪ ಉಂತರಲ್ಲ ಒಂಚೂರು ಬಂಗ ಪಂಡ ಶೂ ಮತ್ತು ಪಾರ್ದು ಉಂತರ ಆಪುಜಿ ಸ್ಕಿಪ್ ಆಪುಂಡು ಸೊ ಅಂಚದು ಏನಿತ್ತೆ ಶೂಲ ಚೇಂಜ್ ಮಾಡ್ಬಿಟ್ಟು ಇತ್ತೆ ಚಪ್ಪಲ್ ಬಾರ್ದು ಬರ್ಪಿನೆಟುಲ್ಲೆ ನಮ್ಮ ಲೊಕೇಶನ್ಗೆ ಬೈದ ಏನು ಮುಲ್ಪ ಕಾಸ್ಟ್ ಮಾಡ್ತದಲ್ಲೇ ಕ್ಯಾಮರಾ ಮತ್ತು ಸೆಟ್ ಮಾಡ್ತದೆ ಏನು ಮುಲ್ಪ ಕಾಸ್ಟ್ ಮಾಡಿದ್ರೆ ಸ್ಟಾರ್ಟ್ ಮಾಡ್ತೇವೆ ಸೊ ಲೊಕೇಶನ್ ಚೇಂಜ್ ಮಾಡ್ತೇನೆ ಚಪ್ಪಲ್ಲ ಪಾಡನ್ ಬೈದಿದೆ ಶೂ ಪಾರ್ದು ಮುಂತರ ಒಂದಿಜ್ಜಿ ನಮ್ಮ ಫಸ್ಟ್ ಕಾಸ್ಟ್ ಅಲ್ಲಿ ಬೇರೆ ಫೋನ್ದಲ್ಲಿತ್ತೆ ಕರ್ನಾಟಲೂರು ಕರ್ನಾಟಕದ ಕಾಫಿ ಸಾರಿ ಇಂಚೆ ರಿಸಾರ್ಟ್ ಒಂದು ಗೊತ್ತಿಜ್ಜಿ ತೂಕ ದುಬೈ ಪೊಲೀಸ್ ತಕ್ಕಲ್ನ ಶಿಪ್ಲ ಬರೋದಿಲ್ಲ ಮುಲ್ಪ ಯಾಕಲ್ಲ ಸ್ಪೀಡ್ ಬೋಟ್ ಅದು ಪೆಟ್ರೋಲಿಂಗ್ ಮಲ್ತೊಂದಿಲ್ಲ ಮುಲ್ಪ ಫಸ್ಟ್ ಕಾಸ್ಟ್ ತಕ್ಕಿರ್ಬೋದಿಲ್ಲ ಫಸ್ಟ್ ಕಾಸ್ಟದ ರಿಸಲ್ಟ್ ಇಜ್ಜಿ ಈ ಪ್ರಿಂಟ್ ಟ್ರೈ ಮಾಡ್ತಂದ್ರೆ ಎಪ್ಪಡಪ್ಪು ಈ ಲೂರ್ ಕಾಸ್ಟಿಂಗ್ ಪಂಡ ರೆಟ್ ಕಾಲ ದಕ್ಕದ ಕಾಪೇರದಲ್ಲ ಇಜ್ಜಿ ದಕ್ಕನು ವೈಪುಂಡು ಪಿಂಚಿನ ಮಂತ್ಲಿ ಎಪ್ಪಡಪ್ಪು ಹೊಸ ಹೊಸ ಆ್ಯಂಗ್ಲರ್ ನೆಟ್ಲೆಗೆ ಕೈ ಮತ್ತು ಬೇನ್ಲಕ್ಕರೆ ಚಾನ್ಸ್ ಉಂಡು ದೇಪಂಡ ಯಾಲ್ಲ ಸುಮಾರು ಸ್ಟಾರ್ಟಿಂಗ್ ಇತ್ತೆ ರೀಸೆಂಟ್ಲಿ ಅದು ಸ್ಟಾರ್ಟ್ ಮಾಡ್ಕೊಂಡಾಗ ಮಸ್ತ್ ಕೈ ಬೇನ್ ಆಗಿತ್ತು ಇಲ್ಲಡೆ ಹೋಗಿ ಮೂವ್ ಮತ್ತು ಮುಟ್ಟ ಹೋಗಿತ್ತು ನಮ್ಮ ಟ್ರೈ ಮಾಡ್ಕೊಂಡು ಕೊಡಪ್ಪ ನಮ್ಮ ಚಾನ್ಸ್ ಇದ್ದರೆ ಬರ್ತದೆ ನೀನು ಎಸ್ ಸ್ಟ್ರೈಕ್ ತುಲೊಂಜಿ ಸ್ಟ್ರೈಕ್ ಸಿಕ್ಕಿದ್ರೆ
Yes, yes, yes. Barakuda is on fire. Yes! Yes, I got! Yes! Yeah, it's Barakuda. Yes, I got Barakuda. Unfortunately, I need to lose my Barakuda. Thank God. Tulu, enki tikkina Barakuda etu mutta strong bandittinda. Nenna line enna names ana cut maltudun Tulu. Mono line cut atun. Eta ಕೂಲಿ ಎತ್ತು ಶಾರ್ಪ್ ಉಂಟು Tulu. Barakuda ಕೊನೋದು ಮಿತ್ತದಿತ್ತೆ ಇಕ್ಲಿಕ್ ತೋಜಾವೆ Tulu ಎನ್ನ Barakuda. Like the achievement. Must have been Barakuda. Tulu Barakuda the size Tulu 8 kilo Tulu ne